ಹಾಯ್ ಫ್ರೆಂಡ್ಸ್, ಇನಿ ಅನ್ನಿಕ್ಲೆ ಗುಂಜಿ ಇಡ್ಲಿದ ಸೂಪರ್ ರೆಸಿಪಿ ಪಂದು ಕೊರ್ಪೆ. ಅವು ಇಡ್ಲಿ ಮಸಾಲ ಫ್ರೈ. ನಿಕ್ಲು ಇಡ್ಲಿ ಮಲ್ದಿತ್ತನ ಒರೆದಿತ್ತಂಡ ಅವಿನ ಇಂಚ ಮಲ್ಪೊಲಿ ಭಾರಿ ಸುಲಭ ಆಪುಂಡು. ಖಾಲಿ 2 ನಿಮಿಷಡು ನಿಕ್ಲ ರೆಸಿಪಿ ತಯಾರಾಪುಂಡು. ರುಚಿಲ ಅಂಚನೆ ಮಸ್ತ್ ಲಾಯ್ಕ್ ಆಪುಂಡು. ಮೂಲಿಯನ 5 ಇಡ್ಲಿ ದತ್ತೊಂದೆ ಒಂದೇನು ಅಲ್ಲಿಂಚ ಕಟ್ ಮಲ್ತತ್ತ ನೋಡು. ಒಂಜಿ ಇಡ್ಲಿನ 4 ಪೀಸ್ ಮಲ್ದೆ. ನಿಕ್ಲು ಪಡೋಣ ಇಂಚಲ ಕಟ್ ಮಲ್ಪೊಲಿ, ಕಿನ್ನೆ ತುಂಡುಲ ಮಲ್ಪೊಲಿ, ಅರ್ಧ ಕಟ್ ಮಲ್ಪೊಂಡ ಮಲ್ಪೊಲಿ ನಿಕ್ಲ ಇಷ್ಟ. ಮೂಲಿತೆ ಪ್ಯಾನ್ ಬೆಚ್ಚಾರದೀತಾನು ನೆಕ್ಕೊಂಜಿ 2-3 ಚಮಚ ನಮ್ಮ ಎಣ್ಣೆ ಪಾಡೋಡು. ಎಣ್ಣೆ ಒಂಚೂರು ಜಾಸ್ತಿ ಬೋಡ್ನೆಕ್. ಅರ್ಧ ಚಮಚ ದಾಸಿನಿ ಬೊಕ್ಕ ಅಂತೆ ಬೇವ್ರ ಸೊಪ್ಪು ಪಾಡ್ಗ. ಒಂದು ಕಾಯಿನಾಗೈತೆ ಗ್ಯಾಸನ್ನು ಸ್ಲೋ ದಿವೋಡು, ಮಸ್ತ್ ಸ್ಲೋ ದಿವೋಡು. ನೆಕ್ಕೊಂಜಿ ಅರ್ಧ ಚಮಚ ಮುಂಚಿದ ಪೊಡಿ ಪಾಡ್ಗ. ಬೊಕ್ಕೊಂಜಿ 1/4 ಚಮಚ ಮಂಜಲ್ದ ಪೊಡಿ. ಈತೇನು ಒಂಜಿ ಅರ್ಧ ನಿಮಿಷ ನಮ್ಮ ಕಾಯಗ ಗ್ಯಾಸ್ ಮಸ್ತ್ ಸ್ಲೋ ದಿವೋಡು. ಇಜಿನ ಒಂದು ಕರೆಂಟ್ ಉಂಡು. ಇತ್ತೆ ಮಸಾಲ ಕಾಯಿಂಡು ನೆಕ್ಕಿತ್ತೆ ನಮ್ಮ ಇಡ್ಲಿ ಪಾಡ್ಗ. ಇತ್ತೆ ಒಂಚೂರು ಉಪ್ಪುಲ ಪಾಡ್ಗ. ಆಲ್ರೆಡಿ ಇಡ್ಲಿಡು ಉಪ್ಪು ಉಂಡು, ಆಂಡಲ ಮೇಲುಡು ಒಂಚೂರು ಉಪ್ಪು ಬೋಡ ಹಾಪುಂಡು ನೆಕ್. ಈತೆ ಸಾಮಾನು ಪಾಡ್ರೆ ನನ್ನ ದಾಲೆಜ್ಜಿ ಒಂದನ್ನು ಜಸ್ಟ್ ಇಂಚ ಮಿಕ್ಸ್ ಮಲ್ಪೊಡು. ಗ್ಯಾಸ್ ಬೋರ್ಡ್ ಬಂದ್ ಮಲ್ಪೊಲಿ. ಒಂದು ಮಸಾಲ ಪೂರ ಇಡ್ಲಿ ಒಯ್ತೊನುಡು. ಪೂರ ಸೈಡ್ ಇಡ್ಲ ಇಂಚ ಮಗತದು ಇಡ್ಲಿನ ಇಂಚ ಮಿಕ್ಸ್ ಮಲ್ಪಲೆ ತುಲೆ ಇಂಚ ಇಡ್ಲಿ ಫ್ರೈ ರೆಡಿ ಆಂಡ್ ನೆಕ್ಕಿತ್ತೆ ಮೇಲಿಡ್ದು ಒಂಚೂರು ಕೊತ್ತಂಬರಿ ಸೊಪ್ಪು ಇಂಚ ಬಿರ್ಕೋಲಿ. ಖಾಲಿ ಗಾರ್ನಿಷಿಂಗ್ ಮಲ್ಪರೆ ತೂಲೆ ಏತು ಬೇಗ ರೆಡಿ ಆಂಡ್ ತೂಲೆ. ಖಾಲಿ 2 ನಿಮಿಷಡು ನಿಕ್ಲ ತಿಂಡಿ ರೆಡಿ ಆಪುಂಡು. ಫ್ರೆಂಡ್ಸ್ ಮಲ್ತು ತೂಲೆ ಎನ್ನ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.